ಸತ್ಯದ ತುಡರಿಗೆ ತುಳುನಾಡೆ ಹೊಲ್ಪಾತಳು ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂಟು. ತಾಯಿ ಕಲಾಶಾರದೆಯ ಕೃಪೆಗೆ ಪಾತ್ರವಾಗಿರುವಂತಹ ನಮ್ಮ ತುಳುನಾಡಿನ ಹೆಮ್ಮೆಯ ಮಗು. ನಾಟಕಡು ಬದುಕು ಕಟ್ಟೋಲಿಯಾ ಪನ್ನಗ ಕಟ್ಟೋಲಿ ಪಂದು ತೂಪೈನಾರಿ ನಾಟಕಡು ದಾದಮಲ್ಪ ನಾಟಕಡು ಇಂಜಿನ ದಿಕ್ಕುನು ಮಾರಾಯನಿಕ್ ಬೇಗಬಾಡೊಂದು ಪೋಪತ್ತ ದಾತಿಕ್ಕುನು ಅಪಗದ ಕಾಲಘಟ್ಟ ನಾಟಕ ಎಂಚೇತನ ಬನ್ನಂಜ ಪ್ರಶ್ನೆ ಬದುಕೇರೆ ಆಪುಜಿ ರಂಗಭೂಮಿನ ಪತ್ತೊಂದು ಬದುಕೇರೆ ಆಪುಜಿ ಪನ್ಪಲೇಕ ಒಂಜಿ ಉತ್ತರ ಕೊರಡು ಪನ್ಪನ ಒಂಜಿ ಎಂಡೊಂಜಿ ಇಂದಿತ್ತನು ಅವಲ ನಾನು ಈ ರಂಗಭೂಮಿ ಹೋಯ್ತನು ಸರಿ ರಾತ್ರಿ ಜೆತ್ತನೊಂದುವೆ ನಿನ್ನ ವ್ಯಾಪ್ತಿ ಇಂದು ಹತ್ತು ಮಾರಾಯ ಬಾರಿ ಪೊರ್ಲದ ಜರ್ನಿ ಆಯ್ತೊಟ್ಟಿಗೆ ಕಷ್ಟಲ ಇತ್ತನು ಸುಖಲ ಇತ್ತನು ಸೋಲ್ ಇತ್ತನು ಗೆಲುವು ಕಾಲದ ಮೈಮೆ ಬಂದ್ಬಿರತ್ತ ಕಲಾವಿದರು ಪೋಪಿನ ಬರ್ಪಿನ ಏರ್ಪೊಂಡಲ್ಲ ಯಾನ್ ನಾಟಕ ಮಲ್ದೆ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಇಸ್ ಬಿಹೈಂಡ್ ಎ ವುಮನ್ ಬಂದ ಅವೇತೋ ಜನಕ್ಲೆಗ್ ದೈನಂದಿನ ಜೀವನ ಅಕ್ಲೆ ಕಷ್ಟ ಉಂಡು ಪನ್ನಗ ಸಮಸ್ಯೆ ಉಂಡು ಅವನೇ ಮಲ್ಲ ಮಟ್ಟದ ಸಮಸ್ಯೆ ಅದು ಇವನು ನಿಕುಲು ಅವೇನ್ ಬುಡ್ದು ಒಂಜಿ ರಂಗಗ ಬದ ತೆಲಿಪವರ್ ಮಾತ್ರ ನಾವು ಇಂಗ್ಲಿ ಎಂಚ ಪನ್ಪುನಿ ಪ್ರಾಕ್ಟೀಸ್ ಅವನು ಪ್ರಾಕ್ಟೀಸ್ ಉಂತ ಎದಾಯ ಉಂತ ಮಲ್ಪ ಓಡೆ ಮುಟ್ಟ ಗರ್ವ ಕಟ್ಟದ ಮೆಗ್ಗ್ಯಾನ ಮಲ್ದೆ ಪಂಡ ದುಡಿ ಹೊಟ್ಟೆ ಆತದ ಬ್ಯಾಗ್ ಹೊತ್ತೊಂದು ಪಿದಾಡಿ ಚಿನ್ನ ಮಾರೆ ಇಲ್ಲ ನಾಟಕದ ನಾ ಅಪ್ಪೆ ಮಾರ ತೀರ್ಬೋತೀನಿ ಬರ್ಪೆ ನಾಟಕ ಓದು ಬರ್ಪೆ ಮೂಲು ಎನ್ನ ಒಂಜಿ ಅಪ್ಪೆ ತೀರ್ಬೋತೀನಿ ಎನ್ನ ಅಪ್ಪೆನ್ನು ತೀರ ಅವರು ಸಾರಗಟ್ಟಲೆ ಜನ ಬೈತಾರೆ ಬೊಳ್ಳಿ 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 ಬಾನೋಡು ಮೆಂಕುನ ಬೊಳ್ಳಿ ಭೂಮಿಗೆ ಬಲಗೆ ಬೊಲ್ಪುನು ಕೊರುಗೆ ಇದಾಯ ಮೆಂಚೆರೆ ಬಲ್ಲಿ. ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ ಇದೇ ಶುಕ್ರವಾರ ಸಂಜೆ 7 ಗಂಟೆಗೆ. This program is sponsored by T&C, number 1 brand in coastal Karnataka, powered by Karnataka Bank, co-sponsored by Badr Al Sama Medical Center, Farwania, Kuwait, Prabhat Silk, Mudabidre, Bhaumik Ethnic Wear, RXM Naturals, CAT Solar System.